few moments later. ಬಿಸ್ಕೆಟ್ ಮಾತು ಓಡಿಪೋಂಡು ಅಕ್ಕ ಓ ಅಕ್ಕ ಇಡವಲ್ಲಯ್ಯ ದಾದ ದೀಚು ದಾದ ಈ ಕಡೆ ಅನ್ನೊಂದು ಬಿಸ್ಕೆಟ್ ದೀದಿತ್ತೆಯ ಈ ಮೆನೆ ತಿಂದಾನ ಒಮ್ಮ ಯಾನ್ ಗೊತ್ತಿಚ್ಚು ಸುಳ್ಳು ಬನ್ನೊಚ್ಚಿ ಸತ್ಯ ಹೆಂಗ್ ಗೊತ್ತಿಚ್ಚು ಮಾರ ಯಾನ್ ತಿತ್ತಚ್ಚು ಈಯ ತಿಂತ ಗೊತ್ತು ನೆಂಕ್ ಅಂದ್ ಯಾನೆ ತಿಂತ ದಾದ ಅವಳು ಶೇ ದಾದಯ್ಯ ಅವ್ ನಾಯಿಗೆ ಪಾಡ್ದಿನ ಬಿಸ್ಕೆಟ್ ಅರ್ಧ ತಿಂದು ದೀದಿತ್ತುಂಡು ನಾನು ಎಲ್ಲ ಪಾಡ್ಗಂದ ಅವ್ನು ದೀದಿತ್ತೆ ಈ ಕೂಡ ಅವನ್ ತಿನ್ನಿನ